ಕೊಡಿಯಡಿತ ಜವಾಬ್ದಾರಿಯನ್ನ ಕೊಡಿಯಡಿತ ಕಟ್ಟುಕ್ರಮಕ್ಕೂ ಎಂಚ ತುಳುನಾಡದ ಪರಂಪರೆಡು ದೈವಾರಾಧನದ ಒಂಜಿ ಕೊಡಿಯಡಿ ಕಿಪ್ಪುನಂಚಿತ್ತನ ಆಯಕಟ್ಟುದಾದ ಈ ಬಗೆಟ್ ಪೂರ ಪಾತ್ರಗತ ಮಲ್ಪ ನಡಪುನಂಚಿತ್ತನ ವ್ಯತ್ಯಾಸುಲು ಅವಿನ ಸರಿ ಎಂಚ ಕೊನಪುನಿ ಬನ್ಪಂತ ಬಗೆಟ್ಲ ಪಾತ್ರಗತ ಮಲ್ಪಗ. ಗೌರವಾನ್ವಿತ ರಾಕೇಶರೇ, ದುಮ್ಮಲ ಮಸ್ತಿ ಕಾರ್ಯಕ್ರಮಕ್ಕೆ ಬೈದಾರೆ ಇರೇನು ಲೇಸಿಗೆ ಕೂಡರ ಮೋಕೆಡು ಎತ್ಕೊಳದಲ್ಲ. ರಾಕೇಶರೇ, ಕೊಡಿಯಡಿ ಬಣ್ಣ ಅರ್ಥ ಇಜ್ಜಿ. ಸುರುಕಾದ ನಮ್ಮಟಿದ ವೀಕ್ಷಕರಿಗಲ ಇರೆಗಲ ಎನ್ನಂಜಿ ಮಲ್ಲ ನಮಸ್ಕಾರ. ತುಳುನಾಡು ವಿಶೇಷವಾದ ದೈವಾರಾಧನೆ ನಡಪುನಂಚಿತ್ತಿನ ಮಾತಾ ಜಾಗಡ್ಲ ಈ ನೇಮ ನಡಾವಳಿ ನಡಪುಡುಂದನಗ ಐಕ್ ಮುಖ್ಯವಾದ ಬೋಡಿ ಪಿನಿ ಕೊಡಿಯಡಿ. ಅಂಚಾದ ಪುನಗ ದೈವದ ನೇಮ ನಡಾವಳಿ ಆಪುನಂಚಿತ್ತಿನ ಪ್ರತಿ ಒಂಜಿ ಚಪ್ಪರ ಬಲಿ ಅದುಪ್ಪಡು ಸಾನದಿದುರು ಅದುಪ್ಪಡು ಕೊಡಿಯಡಿ ದೈವ ಓಲು ನೇಮ ಮತ ನಡಪುಂಡು ಆ ಜಾಗ ಮುಖ್ಯವಾದ ಕೊಡಿಯಡಿ ಎಂದು ಪನ್ಪುನಂಚಿತ್ತಿನ ಒಂಜಿ ನಮ್ಮ ಅವಿನ ಲೆಪ್ಪು. ಲೆಪ್ಪು. ಈ ಕೊಡಿಯಡಿ ಬಂಡ ಇರೆಗ್ ದೈವಂದ ಐವಕ್ಕ ಒಂಜಿ ಕೊಡಿಯಡಿ ಬೋಡು. ಅಂದ್ ಸತ್ಯ. ಅದೇ. ಅಂದ್. ಇತ್ತೆ ಕೊಡಿಯಡಿ ಬಂಡ ರಡ್ಡನ ಮನದ ಕೊಡಿಯಡಿ ಉಂಡು. ಕೊಡಿಯಡಿ ಒಂಜೆ. ಅಂದ್. ಆ ಪಾಡ್ನ ಜಾಗೆಲು ಬೇತೆ ಬೇತೆ. ಬೇತೆ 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 ಬೇತೆ. ಬೇತೆ ಬೇತೆ. ಅಂದ್. ಇತ್ತೆ ಸಾನದುಲೈ ಅಂಡ ಸಾನದುಲೈ ಕೊಡಿ ಬಾಡು. ಕೊಡಿಯಡಿ ಬಾಡು. ಅವಲ್ಲ ಕೊಡಿಯಡಿ. ಅಂದ್. ಪಿದೈ ದೊಂಪ ಮಲ್ತಂಡ ಪಿದೈ ಬಾಡು. ಅಂದ್. ಈ ಸಾನದುಲೈ ಕೊಡಿಯಡಿ ಬಾಂಡ ಕೊಡಿಯಡಿತ ಕ್ರಮ. ದಯಪನ್ನಗ ಇತ್ತೆ ನಮ್ಮೊಂಜಿ ಪಾತೆರ ಉಂಡು. ದಯಪನ್ನಗ ಊರುಗೊಂಜಿ ಕಟ್ಟು ದೇಶಕ್ಕೊಂಜಿ ಭಾಷೆ ಅಂದುಂಡು. ದಯಪನ್ನ ಒಂಜೊಂಜಿ ಜಾಗಡು ಒಂಜೊಂಜಿ ರೀತಿಯಾಯಿನಂಚಿತ್ತಿನ ಕ್ರಮಕುಲು ಮಾತ ಉಪ್ಪುಡು. ದಯಪನ್ನಗ ಇತ್ತೆ ಕೆಲವು ಜಾಗಡು ಬಂಡಾರ ಜತದ ನೇಮ ಆಪುನಂಚಿತ್ತಿನ ಸಂಪ್ರದಾಯ ಉಂಡು. ದಯಕೆನ್ನಗ ನಮ್ಮ ಪಾತೆರಗ ಪನ್ಪ ಬಡಕಾಯಿ ರಾಜ್ಯದ ಒಟ್ಟು ತೆನ್ಕಾಯಿ ರಾಜ್ಯದ ಕಟ್ಟು ಅಂಚ ಮಾತ ಕೆಲವು ಮಾತ ವ್ಯತ್ಯಾಸ ಒಂಜೊಂಜಿ ಜಾಗಡು ಒಂಜೊಂಜಿ ರೀತಿಯಾಯಿನಂಚಿತ್ತಿನ ಬದಲಾವಣೆ ಉಪ್ಪುಂಡು. ದಯಪನ್ನ ಸಾನದ ಎದುರುಡೆ ನೇಮ ಆಪುನೆಕ್ ಸಾನದ ಉಲಾಯಿಡ್ ಒಂಜಿ ಕೊಡಿಯಡಿ ಪಾಡ್ದು ಐಕ್ ಬಳ್ಳುಳ್ಳಿ ಕಟ್ಟುನಂಚಿತ್ತಿನ ಸಂಪ್ರದಾಯ ಉಪ್ಪುಂಡು. ಪನ್ನ ಬಲಿನ ಉಲಾಯಿ ದೀಪಿನೆಕ್ ಬೋಡಾದ್ ಕೆಲವು ಬಂಡಾರ ಜತ್ತು ನೇಮ ಆಪುನೆಕ್ ಬೋಡಾದ್ ಐಕ್ ಪಿದೈಡ್ ಮಾತ ಚಪ್ಪರ ನಾಲ್ ಕಂಬದ ಚಪ್ಪರನ್ನು ಮಾತ ಪಾಡ್ದು ಐಕ್ ಕೊಡಿಯಡಿ ಮಾತ ಪಾಡ್ದು ಐಕ್ ಮಾತ ಸಿರಿ ಅಲಂಕಾರನ ಮಾತ ಕಟ್ಟದು ಐಟ್ ಮಾತ ಬಲೋಲಿ ಕಟ್ಟದು ಅಲ್ಪ ನೇಮ ಆಪುನಂಚಿತ್ತಿನ ಕೆಲವು ಸಂಪ್ರದಾಯ ಎಲ್ಲ ಒಂಜೊಂಜಿ ಜಾಗಡು ಒಂಜೊಂಜಿ ರೀತಿಯ ಕಟ್ಟು ಕೆಲವು ಸಾನದ ಉಲಾಯಿಡೆ ಕೊಡಿಯಡಿ ಬನ್ನಂಚಿತ್ತಿನ ಏತೋ ಜಾಗಲು ಉಂಡು. ಇತ್ತೆ ಸಾನದುಲೈ ಕೊಡಿಯಡಿ ಪಾಡೋಡು. ಐಕ್ ವಾ ರೀತಿ ನಿಕುಲು ಕೊಡಿಯಡಿ ಪಾಡುವರು ಸಾನದುಲೈ? ಸಾನದ ಉಲಾಯಿಡ್ ಬನ್ನಗ ಇತ್ತೆ ಪಿದೈಡ್ ಬಾಡ್ ನಂಚಿತ್ತಿನ ಆತ ಮಲ್ಲ ಮಟ್ಟದ ಕೊಡಿಯಡಿ ಅಲ್ಪ ಪಾಡ್ರೆ ಆಪುಜಿ. ಒಂಜಿ ಒಂಜಿ ವೇಸ್ಟ್ ದಿನ ಸಾನದ ಉಲಾಯಿಡ್ ಪಾಡ್ದು ಐಕ್ ಬಳವಲಿ ಕಟ್ಟು ನಂಚಿತ್ತಿನ ಒಂಜಿ ಕ್ರಮಕ್ಕುಲೇನು ಮಲ್ಪುವ. ಪಿದೈಡ್ ಐಕ್ ಮಸ್ತ್ ಕೆಲವು ಕಟ್ಟುಪಾಡುಲು ಉಪ್ಪುಂಡು. ಇತ್ತೆ ಉದಾಹರಣೆ ತೂಪುಂಡು ಅನ್ನಗ ದೊಂಪದ ಬಲಿ ನೇಮ ಆಪುಂಡು ಅನ್ನಗ ಅಲ್ಪ ಸಿಂಗದಾನ ತಯಾರು ಮಲ್ಪೆರೆ ಉಪ್ಪುಂಡು. ಕೊಡಿಯಡಿ ಪನ್ನಗ ನಾಲ್ ಕಂಬದ ಚಪ್ಪರ ಪಾಡ್ನೆ ಹಿಡ್ದು ಬೊಕ್ಕ ಐಕ್ ಪೂರ್ತಿ ಕುಂಟು ಪಾಡ್ದು ಐಕ್ ಅಲ್ಪ ಮಲ್ಪುನ ಅಂಚಿತ್ತಿನ ಸಂಪ್ರದಾಯ ಉಪ್ಪುಂಡು. ಪನ್ನಗ ಬಲಿತ ನೇರೋಗು ನಮ್ಮ ಬಲವಳಿ ಕಟ್ಟುನೆ ಕೂಡದು ಕೆಲವು ಇತ್ತೆ ಉದಾಹರಣೆಗೆ ಇತ್ತೆ ಬೇತೆ ಬೇತೆ ದೈವಲೆಗ್ ಒಂಜೊಂಜಿ ಕ್ರಮಕ್ಕುಲು ಉಪ್ಪುಂಡು. ಇತ್ತೆ ಪಂಜುರ್ಲಿ ದೈವಲೆಗ್ ಐಟ್ಲ ಕೆಲವು ಕುಪ್ಪೆಟ್ಟು ಪಂಜುರ್ಲಿ ದೈವಲೆಗ್ ಐತ ಬಂಡಾರ ಪಿದೆ ಕಣ್ಪಿನ ಕ್ರಮನೇ ಉಪ್ಪುಜಿ. ಪದೊಳಿದ ಉಲೈಡೆ ಕೊಡಿಯಡಿ ಪಾಡೋಡುಂದೇ ಕ್ರಮ ಉಪ್ಪುಂಡು. ವಿಶೇಷ ಕೆಲವು ಸೇವೆ ಆಪುಂಡು ಅಂದ್ರೆ ಮಾತ್ರ ಬಂಡಾರ ಜಪ್ಪುನತ್ತಂದೆ ಇಜಿನೋ ಬಂಡಾರ ಜಪ್ಪುನ ಕ್ರಮಕ್ಕುಲು ಈ ಮರ್ಗಿಲ್ಡ್ ಮಾತ್ರ ಇಜ್ಜಿ. ಇತ್ತೆ ಸಾನದುಲೈ ಕೊಡಿಯಡಿ ಪಂಡ ಸಾನದುಲೈ ಕೊಡಿಯಡಿ ಆವಡುಂದಂಡ ಅವು ಇತ್ತೆ ಸಾನ ಬೇತೆ ಬೇತೆ ಕ್ರಮತ ಸಾನೋಲು ಇತ್ತೆ ಆತಂಡು. ಅಂದ್. ದುಂಬು ಪೂರ ಮುಳಿತ ಮಾಡಿ ಒಡಿಲ್ದ ಮಾಡಿ ಇಂಚ ಪೂರ ಇತ್ತಂಡ ಮರತ ಪೂರ ಇತ್ತಂಡ. ಆಂಡ ನಿಕುಲೆಗ್ ಉಲೈ ಕೊಡಿಯಡಿ ಪಾಡೋಡುಂಡ ಐಕ್ಯ ಬೋಡಾಪುನಂಚಿತ್ತನ ವ್ಯವಸ್ಥೆ ಅಂದ್. ಪಂಡ ಕಟ್ಟೆರೆ ಕೊಡಿಯಡಿ ಕಟ್ಟೊಡ್ಡ ನಿಕಲ್ನ ಮಡಿಗುಂಟು ಕಟ್ಟೋಡು. ಐಕ್ ಮಡಿಗುಂಟು ಪನ್ಪೆರ್. ಮಡಿಗುಂಟು ಪನ್ಪೆರ್. ಮಡಿಗುಂಟು ಕಟ್ಟೋಡು. ಮಡಿಗುಂಟು ಕಟ್ಟದಾದೆ ಐಕ್ ನಿಕುಲು ಕಟ್ಟುನಂಚಿತ್ತನ ಬಾಲೊಲಿ ಬಾಲೊಲಿ ಕಟ್ಟೋಡು. ಬಾಲೊಲಿದ ಅಡಿಟ್ ಯಾನ್ ಪನ್ಪುನಗೇಂದಿನ ಉಂದು ಸರಿಯ ತಪ್ಪ ಇರ್ಪಂಡ. ಸರಿ. ಒಂಜಿ ದೈವ ಸಾನ್ನಿಧ್ಯ ಅಂದ ಆವಡುಂದಂಡ. ದೈವ ಸಾನ್ನಿಧ್ಯ ಅಂದ ಆವಡುಂದಂಡ ಅವುಲು ಒಂಜಿ ಕೊಡಿಯಡಿ ನಿರ್ಮಾಣ ಕೊಡಿಯಡಿ ನಿರ್ಮಾಣ ನಂಕ ಆವಡು. ಅಂದ್. ಕೊಡಿಯಡಿ ನಿರ್ಮಾಣ ಆನಂದಂಡ ಆ ಕೊಡಿಯಡಿಯೇ ದೈವ ಸಾನ್ನಿಧ್ಯ ಅಂದ್ ಪನ್ಪೆರ್. ಇತ್ತೆ ಸಾನದ ಉಳ ಇತ್ತಿನದಂಡ ಇತ್ತೆ ನಮ್ಮ ಸಾನದ ಉಳ ಉಂಡು. ಅವುಲು ಎಂಚಗೆಂಡ ನಮಕ್ ಶುದ್ಧದ ಹೋಮ ಅಂದ್. ಹೋಮದ ಮಿತ್ತ ಮಂಡಲ ಮಂಡಲದ ಮಿತ್ತು ಸ್ವತ್ತಿಕೆ ಅವು ನಮ್ಮ ಆಯನ ಭಾವನೆ. ಸರಿ. ಕೆಲವರು ಬೇರೆ ಬೇರೆ ಸುತ್ತೆ ಅನ್ಬೇರು, ಕೆಲವು ಸುತ್ತೆ ಅನ್ಬೇರು. ಅಂದ್. ಸುತ್ತೆ ದಿಂಡು ಕೆಲವು ಕಡೆ ಸುತ್ತ ದೀಪನ ಕ್ರಮಗಳು ಬೇತೆ ಬೇತೆ ಉಂಡು. ಅಂದ್ ಅಂದ್ ಅಂದ್. ಬಾರು ಬಾಡುವೇರು. ಅಂದ್. ಬಾರದ ಮಿತ್ತು ಬಾರೆ ಬಾಡ ಅರಿ ಬಾಡುವೇರು ಅತೆ. ಅಂದ್. ಅರಿ ಬಾರ್ದು ತಾರಾಯಿ ದೀಪೇರು ಅತೆ. ಅಂದ್. ಬಚ್ಚಿರೆ ಬಜ್ಜಿ ಪೂರ ಕೆಲವು ಕಡೆ ರಡ್ಡು ತಾರಾಯಿ ದೀಪೇರು. ಅಂದ್. ಕೆಲವು ಕಡೆ ಒಂಜಿ ತಾರೆ ಪ್ರಾದೇಶಿಕ ಕೆಲವು ಕಡೆ ನಾಲೈದು ತಾರಾಯಿ ದೀಪನಲ್ಲ ಉಂಟು. ಅಂದ್ ಅಂದ್. ದೀಯರ್ ದೀದಾದ ಸುತ್ತೆ ಐತ ಮಿತ್ತು ಬಲಿ ಬಲಿ ಐತ ಮಿತ್ತವೇ ಸರ್ತಗು ಬಾಲೊಲಿ ಕಟ್ಟು ಬಾಲೊಲಿದ ಕಟ್ಟು ಇಂಚ ಕ್ರಮ ಸಾನದುಳಯಾನಗ ಈ ಕ್ರಮ ಕಟ್ಟು. ಈ ಬಾಲೊಲಿ ಕಟ್ಟದೆ ಅವಳು ಸಾನೋಗ ನೇಮ ಹಾಪುಂಡು, ಸಾನಡು ನೇಮ ಹಾಪುಂಡ ಉಳೈ ಶುದ್ಧದ ಹೋಮಪುರ ಕಡ್ಡಾಯನ ಅಂದ್ ಶುದ್ಧದ ಹೋಮ ದೇವನ್ನಗ ಇದೇ ಒವೇ ಒಂಜಿ ಅಲ್ಪ ನೇಮದಲ್ಪ ಪ್ರತಿಯೊಂಜಿ ಕೆಲಸ ಆವಡುಂದನಗ ಪ್ರಥಮದವಾದ ಐಕ್ ಶುದ್ಧದ ಹೋಮ ಒಂಜಿ ಆವಡೆ. ಈ ತಿಂಗಳು ಬಲೋಳಿ ಕಟ್ಟುಡುಂದಂಡಲ ಕೆಲವು ಕಡೆಟ್ ಭಂಡಾರ ಬಣ್ಣನೆ ಬಲೋಳಿ ಕಟ್ಟುವ ಸಂಪ್ರದಾಯ ಉಂಟು. ಕೆಲವು ಕಡೆಟ್ ಬತ್ತದ ಶುದ್ಧದ ಹೋಮ ಆವಡೆ. ಆ ದೈವದ ಮುಕ್ಕಾಲ್ದಿ ಬತ್ತದ ಅಲ್ಪ ಶುದ್ಧದ ಹೋಮದ ಇದು ಶುದ್ಧದ ಹೋಮ ಆಯ್ನಿಡ್ದಕ್ಕ ಆ ಶುದ್ಧದ ಹೋಮಕ್ಕೆ ತೊರತದ ಬಳವಲಿ ಕಟ್ಟುನಂಚೆತ್ತಿನ ಕ್ರಮಕ್ಕುಲು ಕೆಲವು ತಿಗಡುಂಡು. ಅಂಡ ಕೆಲವು ತಿಗಡು ಭಂಡಾರ ಬನ್ನಗನೆ ಬಳವಲಿ ಕಟ್ಟುಡು ಪನ್ಪುನಂಚಿತ್ತಿನ ಸಂಪ್ರದಾಯದಲ್ಲ ಕೆಲವು ಜಾಗ ಊರ್ದ ಪದ್ಧತಿ ಊರ್ದ ಆ ಊರ್ದ ಒಂಜೊಂಜಿ ಕಡೆಟ್ ಒಂಜೊಂಜಿ ರೀತಿಯ ಪದ್ಧತಿ ಮಾತ ಇನಿಕ್ ನಡತೊಂದುಂಡು ಅಂಚ ಮಾತ ನಡಪುಂಡು. ಇತ್ತೆ ಸಾನದುಲೈ ನಿಕುಲು ಬಾಳೋಲಿ ಕಟ್ಟುವರು. ಈ ಬಾಳೋಲಿ ಬಲಿ ದೀಪರತ ಬಲಿ ದೀನಾಗ ಸಾನದ ಉಲೈಡ್ ಮನೆ ಮಂಚವಿ ಅಂದು ಮನೆ ಮಂಚವಿ ಪುಣ್. ಈ ಮನೆ ಮಂಚವು ಬಲಸುನಂಚಿತ್ತನ ಕ್ರಮಕ್ಕುಲು ಎಂಚ ರಾಜನ್ ದೈವಗಂಡ ವಾಕ್ರಮ ದೇವನ್ನಗ ಮನೆ ಮಂಚವು ಬನ್ನಗ ಕೆಲವು ದುಂಬುದ ದೈವಸ್ಥಾನಡು ಇನಿಕಲ ಮನೆ ಮಂಚವು ಇತ್ತೆ ಪೊಸತ್ತಾದ ಅಂಡಲ ಐಕೊಂಜಿ ಮಡಿ ವಸ್ತ್ರ ನಿಂಗುಲು ಕೊರೋಡು. ಆ ಮಡಿ ವಸ್ತ್ರನು ಮಂಚೋಗು ಪಾಡ್ದು ಸುತ್ತದೀದು ಆಮೇಟಿ ಮೇಡ ಪನಿಯರ ಬಾಡ್ನಂಚೆತ್ತಿನ ನಡುಟು ಸುತ್ತ ನಡುಟು ಸುತ್ತದೀದು ಮೂಲು ಬಲಿ ತಡಿತ ಸುತ್ತ ಅವಳು ಸುತ್ತದೀಯೋಡು ಬೊಕ್ಕ ಮಂಚವದ ಅಡಿಟ್ಟು ಒಂಜಿ ನೆಲ ಸುತ್ತೆ ಅಂದ್ ನಮ್ಮ ದೀಪ ನೆಲ ಸುತ್ತೆ ದೀಪನ ಅವು ಬೊಕ್ಕ ಎಂಕಲಿಗೆ ಆ ಅಲ್ಪ ಏರು ಚಾಕಿರಿ ಮಲ್ದಿರ್ದು ಮಡಿವಾಳೆಯರಿಗೆ ತಿಕ್ಕುನಂಚಿತ್ತನ ಒಂಜಿ ಗೌರವ ಸೂಚಕ ಅಲ್ಪ ಒಂಜಿ ಪನಿಯರಲ ಒಂಜಿ ಸುತ್ತೆಲ ಅಲ್ಪ ದೀಪನಂಚಿತ್ತನ ಸಂಪ್ರದಾಯ ಉಜ್ಜಾಲಗಲ ಕುಂಟು ಬಾಡ್ನಂಚಿತ್ತನ ಕ್ರಮ ಕುಲುಪುಂಡು. ಕೆಲವು ಕಡೆ ಐಕ್ ಮಾತ ವ್ಯವಸ್ಥೆ ಪೂಜೆ ಐಕ್ ಬೋಡಿತ್ತಿ ಲೆಕ್ಕ ಇತ್ತೆ ಮಾತ ಉಲಾಯಿಡೆ ಕೊಡಿಯಾಡಿ ಬಾಡುಂದಂಡ ಐಕ್ ಬೋಡಿತ್ತಿನಂಚಿತ್ತಿನ ವ್ಯವಸ್ಥೆನ ಮಾತ ಮಲ್ತದೆ ಬಳ್ಳುಳ್ಳಿ ಕಟ್ಟುನಂಚಿತ್ತಿನಂದು ಮಲ್ತದೆ. ಪನ್ನಗ ಭಂಡಾರ ಜತ್ತದ ನೇಮಾಪುನ ಅಲ್ಪ ದೊಂಪಲಂಚಿನೆ ಅವು ಮಸ್ತ್ ಎತ್ತರ ಮಾತ ಒಪ್ಪುಂಡು. ದಯ ಪನ್ನಗ ಅಲ್ಪ ಬೊಲ್ಗುಡೆ ಸುತ್ತು ಮಾತ ಒಪ್ಪುಂಡು ಬಗೆ ಐಕ್ ವ್ಯವಸ್ಥೆ ಅಂದ್ ಉಳ ಎನಿಕುಲಿತ ಒಂದು ಕಟ್ಟಿಯಾರ ಅಂದ್ ಬಾಳೊಲಿ ಕಟ್ಟೋಡುದಂಡ ಈತ ಅಡಿಟ್ ನಡುಟು ಸುತ್ತದಿಯೋಡು ನಡು ಸುತ್ತದಿ ಮಂಚವದ ಅಡಿ ಅಡಿ ಸುತ್ತದಿಯೋಡು ದಿಯೋಡು ಸುತ್ತದೀದು ಮಂಚವದ ಮಿತ್ತ ಸುತ್ತದಿ ಆ ಸೈಡ್ ಈ ಸೈಡ್ ಪನಿವಾರ ಪನಿವಾರುಡು ಎಂಚಿನ ಬರ ಬಲಸುನ ಪನಿವಾರಡು ಬನ್ನಗ ಐಟ್ ಪೊರಿ ಬಜಿಲು ಬೆಲ್ಲ ಪರ್ಂದು ನೆಯ್ ಇಂಚಿತ್ತಿನ ಮತ ಸೊತ್ತುಲೇನು ಮತ ಅವು ಬಾರದಿರೆ ಇಂಚಿನನೇ ಬಾರದಿರೆ ಆವಡೊಂದು ದಾಲ ಉಂಡ ಚಿತ್ತಿನ ಕೆಲವು ಕಡೆ ಇಟ್ಟು ಮಾತ ಬಾರದಿರೆ ಇಂಚಿತ್ತಿನ ಕೆಲವು ಕ್ರಮಕ್ಕುಲು ಉಂಡು. ಕೆಲವು ಕಡೆ ಇಟ್ಟು ಕೆಲವು ಪನಿಯರನ್ನು ಪೂರ ಮೊರೆ ಪುನಂಚಿತ್ತಿನ ಸಂಪ್ರದಾಯ ಲಜ್ಜಿ ಇತ್ತೆ ದೇಕೆನ್ನ ಕೆಲವು ಕಡೆ ಇಟ್ಟು ಮಾತ ಪೊರಿಲ ಬಜಿಲ ಒಟ್ಟು ಮೊರೆತದ ಬಲಸುನಂಚಿತ್ತಿನ ಕ್ರಮ ಒಂಜೊಂಜಿ ಜಾಗಡು ಕೆಲವು ಕಡೆ ಇತ್ತೆ ಎಂಗೆಲ್ಲ ತಾರಾಬರಿ ಕ್ಷೇತ್ರಡು ತುಂಡ ಅಲ್ಪ ಪೊರಿ ಬಜಿಲ್ ಮಾತ ಒಟ್ಟುಗು ಒಂದು ಮಲ್ತದ ಬಲಸುನಂಚಿತ್ರ ಸಂಪ್ರದಾಯ. ಕೆಲವು ಏನಕ್ಕೆ ಪೊರಿ ಪಾಡ್ದು ಐತ ಮಿತ್ತ ಪಸಾರನೆ ಬಾರ್ದು ಮಲ್ಪ ಬಾರ್ನೆಗಲ ಅವೇ ಕ್ರಮ ಅಂಚ ಮಲ್ಪುನಂಚಿತ್ತನ ಉಂಡು. ಕೆಲವು ಕಡೆ ಇಟ್ಟು ಒಂಜಿ ಬೊಕ್ಕ ಪರಂದುಲಂಚಿನ ಕೆಲವು ತಿಕಡೆ ಎಂಚಿನ ಕೆನ್ನಗ ಪರಂದದ ಪನ್ನೆಯನ್ನು ದೀಪನಂಚಿತ್ತನ ವ್ಯವಸ್ಥೆ ಉಂಡು. ಕೆಲವು ತಿಕಡು ಪರಂದ ಚೋಲಿ ಮಿದ್ದೆತ್ತದು ದೀಪನಂಚಿತ್ತನ ಕ್ರಮಕ್ಕೆಲ್ಲ ಉಂಟು. ಕೆಲವು ಪದಿನಾಜಿ ಪನಿಯರ ಒಂಜಿ ಮಂಚವಡು ಉಂತೋಡು ಪನ್ಪುನಲ್ಲ ಕೆಲವು ಜಾಗ ಉಂಡು. ಅವ್ಳು ಪದ್ನಾಜಿ ಪನೀರ ಪಾವಡೆ ಅವು ಎಲ್ಲೆಲ್ಲಿ ಏರಿಯಾ ಅಂಡಲ ಮಲ್ಲೇಜಿ ಅವು ಪದ್ನಾಜಿರೆ ಮಂಚೌಡೆ ಬೋರ್ಡು ಪನ್ಪುನ ಸಂಪ್ರದಾಯ ಉಂಟು. ಅವು ಆ ಕಾರಣಕ್ಕೆ ಮಲ್ತಿருந்து ಗೊತ್ತಿಜ್ಜಿ. ಕೆಲವು ಜಾಗಡೆ ಇನಿ ಕೆಲವು ನಡತೊಂದು ಉಂಡು ಅಂಚ. ಕೆಲವು ಜನ ಈ ಮಂಚೌದ ಅಡಿಟ್ ಈರೇ ಬಲಸನಾಗ ಈ ರೀತಿಯ ಪನ್ಲೆಕನೆ ಏನೇಗಂಡ ಐತ ಅಡಿತ ಅವು ಆಯಿ ಬೊಕ್ಕ ಅವು ಮಡಿವಾಳರಿಗೆ ಸಂದುನ ಅಂದ ಬಣಪನಂಚಿತ್ತನ ಕ್ರಮ ಬೇತೆ. ಅವು ಬಲಸನಾಗನೆ ಒಂದು ವಾದ್ಯದರೆಗೆ ಒಂದು ದರ್ಶನದರೆಗೆ ಒಂದು ಮೇರೆಗೆ ಇಂಚಪುರ ಬಣ್ಣದ ಬಲಸು ಬೇರೆ ಬಣ್ಣದ ಬಣ್ಪನ ಕ್ರಮ ಉಂಟು. ಅವು ನಮ್ಮ ಬಲಸುನವಲು ದೈವಕ್ಕೆ ಬಳಸನ ಅಂದ್ ಅತ್ತಂಡ ದೈವದ ಸೇರಿಗೆಡುಪುನ ಶಕ್ತಿಲಿಗೆ ಪದ್ನಾಜಿರೆ ಬಲಸುಣಂದಂಡ ದೈವದ ಸುರೋಡ ಬಂಡ್ರೆ ಉಂಡತ್ತ ಸಾರತ್ತೊಂಜಿ ಬೂತಿಗಳು ಎನ್ಸಾರ ಗಂಡಗನ ದೈವದೊಟ್ಟಿಗೆ ಐಕ್ಲೆ ಬಲಸುನಾದಿಪ್ಪು ನಮ್ಮ ಇಲ್ಲಲೆಂಚ ಪದ್ನಾಜಿರೆ ಬಲಸುನ ಆ ಕರ್ಮಟ ಬಲಸುನವು ಅತ್ತನ ಐಕ್ಲೆ ಐಕ್ಲಿನ ಪಿರೌಡು ಬಾಕಿ ಶಕ್ತಿಲಿಪ್ಪ ಐಕ್ಲೆ ಬಲಸನ ಅದಿಪ್ಪು ಅಪ್ಪಾಗ ಒಂದು ಬಲಸನಾಗ ಒಂದು ಮೊಕ್ಲೆಗೆ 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 ಬಲಸಬೇಕು ಇಂಚಿನ ಕ್ರಮ ಉಂಡ. ಅವು ದಯ ಪನ್ನಗ ಈತೆ ಈತೆ ಇರೆಗ್ಲ ಗೊತ್ತುಂಡು ದಯಕೆನ್ನಗ ಈತೆ ನಮ್ಮ ಪನ್ಪ ಒಂಜಿ ದೈವಾರಾಧನೆ ಪನ್ಪಿನಂಚಿತ್ತಿ ನಾವು ಖಾಲಿ ಒಂಜಿ ಸಮುದಾಯದ ಆಪುನತ್ತು ಪದ್ನಾಜಿ ಪದ್ನಾಜಿ ವರ್ಗದ ಅಕುಲು ಬೋಡ ಆಪು ದಯ ಪನ್ನಗ ಐಕ್ ಪದ್ನಾಜಿ ವರ್ಗದ ಅಕುಲು ಮಾತ ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲು ಐಟ್ ಒರಿ ಮಿತ್ತು ಒರಿ ತಿರ್ತು ಪನ್ಪುನದ ಅಲ್ಲಜಿ ಮಾತೆಲ್ಲ ಸಮಾನ ಮನಸ್ಥಿತಿಡ್ ಅಕುಲು ಸೇವೆನ್ ಮಾತ ಮಲ್ಪೇರು. ಅಕ್ಲೆಗ್ ಅಲ್ಪ ದುಂಬುದ ಕಾಲೋಡು ಮಾತ ತಿಕ್ಕುನ ಸೊತ್ತು ಇತ್ತೆ ಎಂಗ್ಲ ಅಜ್ಜಿರ್ನ ಕಾಲೋಡು ಸುತ್ತದಾರಿ ತಾರೆಲ್ಲ ಪನಿಯಾರಲ್ಲ ದಯಪನ್ನಾಗ ಅವೇನು ಪತ್ತೊಂಬೈ ದಿನ ದಿನ ಕುಲ್ಲ ಇತ್ತನು ದಯಪನ್ನಾಗ ಐಕ ಆ ಪ್ರಸಾದಕ್ಕೂ ಕಾತುಕುಲ್ಲು ಅಂತಿರ ದಿನ ಇತ್ತನು ದಯಪನ್ನಾಗ ಇನಿ ಕೋಡೆಗೆ ಎಂಚಿನ ಆತನಿಗೆ ಎನ್ನಗ ಅವೇನು ಪತಂ ಪನಿಯಾರ ಬೋಡ ಅಂದಕ್ಕೆ ಎನ್ನಗ ಅವು ಪತಂ ಓಪುನ ಕುಲ್ಲ ಇರಲ ಇಜ್ಜೇರಿ. ಅಂಚಿನ ವ್ಯವಸ್ಥೆಗೆ ಬತ್ತಿ ಎತ್ತದ ಅಂಚ ಅದು ಪುನಗ ಕಾಲ ಪರಿಸ್ಥಿತಿ ಅಲ್ಲ ಮಲ್ಪೆ ಅಂಡ ಕೆಲವು ಜಾಗಡ್ ಇನಿಕಲ ಸುರುಟು ಮೊಕ್ಲೆಗ್ ಪ್ರಸಾದ ಕೊರಡು ಐಡ್ದು ಬೊಕ್ಕ ಮೊಕ್ಲೆ ಕೊರಡು ಪನ್ಪುನಲ ಕ್ರಮಣ ಆ ಪದ್ನಾಜಿ ಬಲಸಿನ ಮಾತ ಪದ್ನಾಜಿ ವರ್ಗದಕ್ಲೆ ಕೊರ್ಪುನಂಚಿತ್ತನ ಸಂಪ್ರದಾಯ ಎಲ್ಲ ಗುತ್ತು ಮನೆತನಕ ಮಾತ ಕೊರ್ಪುನಂಚಿತ್ತನ ಸಂಪ್ರದಾಯ ಇನಿಕಲ ನಡುದು ಆ ಕಾರಣ ಬೋಡಾದು ಈ ಪದ್ನಾಜಿರೆ ಬಲಸುದುಪ್ಪೆಲ್ಲ ಸಾಧ್ಯತೆ ಎಲ್ಲ ಉಂಟು ಅತ್ತ ಈರು ಪನ್ನ ಇತ್ತೈಗೆ ಉತ್ತರ ದಿಗಂಡು ಅಂದು ತಾಯಿ ಆ ರೀತಿ ಬಲಸಿ ಅನ್ನಲ್ಲ ದೈವದ ಕೊಡಿ ಆಯನ ಮನಸ್ಸುಲೇನ್ ಚಪ್ಪುನ ಅಂದು ಆ ಈತು ಜನ ಪಾಪ ಚಾಕಿರಿ ಮಲ್ಪೆ ಅಂದು ಅಕಲೆ ಕೊರ್ಪುನ ಕ್ರಮ ಉಂಡು ಅಂದು ಅವು ದೈವ ಕೈಕೊಂದು ಬಕ್ಕ ಕೊರ್ಪನೆ ಸತ್ಯ ಅಪಗ ಎಲ್ಲ ಯಾನು ಒಂಜಿರ ವ್ಯತ್ಯಾಸ ಆನಂದಂಡ ಆಯ್ಕೆ ತಿಕ್ಕಿಜಂದಂಡ ಎನಲ್ಲ ಅಪವಾದ ಬಾಡು ಅವಂದು ಆಯ್ ಕಮ್ಮಿ ಮಲ್ತೆ ಅವಂದು. ಅವಳು ಬಕ್ಕ ದಾಲಜ್ಜಿನ ಮಲ್ತುಗೊರೆ ದಾಲಜ್ಜಿ ಕೆಲವು ಲೆಕ್ಕದನೆ ಗಣತಿ ಆ ರೀತಿ ಆಯಿನಾತ ನನದಾದಗೆಂಡ ಬಲಸನಗ ದೈವಗೊಂದು ಬಲಸ ಅಂದು ಬೊಕ್ಕದೆ ತೊಂಡ ಎಡ್ಡೆ ಮನೆ ಕೆಲವು ಪಾತೆರ ಬಣ್ಣಮನೆ ಒಂದೊಂದು ಕೆಲವು ಬಣ್ಣಮನೆ ಪಾತೆರೋಗ ಅವಕಾಶ ತಿಕ್ಕಂದ್ರೆ ಕಮಲ್ತಂಡ ಎಡ್ಡೆ ಅಂತ ಒಂದು ಈರು ಸಾನದ ಉಳಾಯ ಇತ್ತು ಒಂದು ಪೂರ ಬಲಸದ ಆಪು ಬಲಸದ ಆದಾನಾಗ ಈ ಕೂಚಿ ಬಣತೆ ಅಂದು ಈ ಕೂಚಿದ ನಮ್ಮ ನೀರು ದೀಪತೆ ಈ ಕೂಚಿದ ನೀರು ದೀನಾಗ ಸಂಕ್ರಾಂತಿ ಕರ್ತದ ಆಯಿ ಬೊಕ್ಕ ಕೂಚಿದ ನೀರು ಇಪ್ಪೋಡ ಖಾಲಿ ಮಲ್ತದೆ ಅದು ಹೆಚ್ಚಿನ ಕಡೆಟ್ ಇತ್ತದ ಮಾತ ಕೂಚಿ ಎಂಚಿನ ಅದಕ್ಕೆ ಎನ್ನಾಗ ಅವು ಎದುರುದ ಭಾಗ ಮಸ್ತ್ ಮುಟ್ಟೊಪ್ಪುಡು ದುಮ್ಮದ ಮಾತ ಕೂಚಿ ಬತ್ತ ಮಸ್ತ್ ಮಲ್ಲ ಎತ್ತನು ತೇಪನ್ನಾಗ ಉಲೈ ಆಯ್ತ ಉಲೈ ಇಡ್ಲ ನಿರ್ಮಲ ಮಲ್ಪೆರ ಅವಂತನು ಇತ್ತ ಎಂಚಿನ ಅದಕ್ಕೆ ಈ ಸಂಕ್ರಾಂತಿ ದೀದ್ ಎಲ್ಲಂಜಿ ಸಂಕ್ರಾಂತಿ ಆನಾಗ ಆಯ್ತ ನೀರು ಆ ರೀತಿ ಆದುಪ್ಪುಂಡು ಪನೆರ ಸಾಧ್ಯ ಇದು ನಮ್ಮನೆ ಆತಿ ನಮ್ಮಲ ವೈಕಲ್ಲ ದಿಂಜಾದೀತಿ ನೀರನ್ನು ಮನದನಿ ಪರ್ರೆನೆ ದುಂಬಿರ ಧೂಪ ಕಲೆಪನಾಗ ದುಂಬು ಎಂಚಿನ ಅದಕ್ಕೆ ಎನ್ನಾಗ ಪ್ರತಿ ದೈವಲಿಗೆ ದೇಪನ್ನಾಗ ಒಂಜಿ ಗಿಂಡೆ ನೀರು ಒಂಜಿ ಪುರ್ಪ ಒಂಜಿ ನಂದಾದೀಪ ಅವು ದಿನಾಲ ದೀಪ ನಂಚಿತನ ಇತ್ತ ಎಂಚಿನ ಅದಕ್ಕೆ ಎನ್ನಾಗ ಹೆಚ್ಚಿನ ಕಡೆ ಸಂಕ್ರಮಣ ಸಂಕ್ರಮಣ ಮಲ್ಪುನು ಕಾಲಾವಧಿ ಗೊರನ್ನು ಮಲ್ಪುನು ಅಂಚಿತ್ತಿನ ಮತ ವ್ಯವಸ್ಥೆ ದೇಪನ್ನಾಗ ಇತ್ತದ ಕಾಲ ಪರಿಸ್ಥಿತಿ ಇತ್ತದ ಜನಕಲ್ನ ತುರ್ತುದ ಪರಿಸ್ಥಿತಿ ಇತ್ತ ಸಂಕ್ರಾಂತಿ ಸಂಕ್ರಾಂತಿ ನೀರು ಬದಲ ಮಲ್ಪುನ ಅಂಚಿತ್ತಿನ ಹಬ್ಬ ಕೆಲವು ಇಲ್ಲಡಿ ನಿಕ್ಕಲ ದಿನಾಲ ನೀರು ದೀಪನ ಕ್ರಮಕ್ಕುಲ್ಲ ಇತ್ತೆ ನಡತೊಂದುಂಡು ಅಂಚಾದಪ್ಪ ಅವು ದಿನಾಲ ನೀರು ದೀನ ಉಲಾಯ್ದದಲ್ಲ ನೀರು ಹಾಳಾಪುಜಿ ಬೊಕ್ಕ ಸಂಕ್ರಾಂತಿ ಇದ್ದಿದ್ದು ಬೊಕ್ಕೊಂದು ಸಂಕ್ರಾಂತಿಗೆ ಅವು ಏನು ಗುತ್ತುದು ಪೋಪುನನೆ ನೀರ್ದು ಅವನ ಮಾತೆರೆ ಭಕ್ತರಿಗೆ ತೀರ್ಥ ಲೆಕ್ಕ ಕೊರ್ದು ಮುಗಿತಣ್ಣ ಕೂಚಿದ ನೀರು ದೀಪನ ಬಾರಿ ಕೂಚಿದ ನೀರು ಬಾರಿ ಪಿಂಗಾರ ಅತ್ತಂಡ ಕೇಪುಲ ಕೇಪುಲ ಪೂ ದಿನ ಬಾರಿ ಉತ್ತಮ ಉತ್ತಮ ಉತ್ತಮ. ನಮಸ್ಕಾರ. ನಮಸ್ತೆ, ಪದ್ಮನಾಭ ಅಂದು. ಪನ್ಲಣ್ಣ. ಪನ್ನಗತ್ತಂಜಿ ಮೇಲ್ ಕತ್ತಲ್ ಸಾರ್ನಲ್ಲ ಮೇಲ ಆವಂದುಂಡತೆ. ರಾಕೇಶ್ ಪಾತಿರನುಲ್ಲ ರಂದ್ ಎಂಕಲ್ನೇ ಪಾತಿರನುಲ್ಲ. ಅವು ಪನ್ನಗತ್ತೆ ಬಲಸುನಾಗ ಮಡಿವಾಳರಿಗೆ ವಾದ್ಯದಾರಿಗೆ ಗುರ್ಕರ್ಲಿ ಪೂಜೆಯಲ್ಲಿ ಬಲಸುನ ಪನ್ಪಿರುತ್ತೆ. ಅವು ಎಂತೆಲ್ಲ ಕೂಡ ತಪ್ಪು ಉಂದು ಪನ್ನಗ ಎಂಚ ಉಂದು ಬಲಸುನ ಮತ್ತೆ ರಡ್ಡು ದೈವನ್ನ ರಡ್ಡು ದೈವ ಬಲಸುಡತೆ. ಮಡಿವಾಳರಿಗೆ ಅಕಲೆ ಸಣ್ಣ ಅಕಲೆ ಬಲಸುನ ನಮ್ಮ ದೈವಲೆ ಬಲಸುನತೆ. Correct correct. ಅಂಚವು ಅಕಲೆ ಸಣ್ಣ ನಮ್ಮ ಅಂಚೆ ಇರೇಟ್ ಬಾರ್ದು ಅಕಲೆ ಪುಲ್ಲ ಕಾಪುಂಡವು ಪನ್ನ ದೈವ ಬಲಸುಲ ಕಾಪು. ಕುಡೊಂಜಿ ಎಂಚ ಇಂಚಲ ಯೋಚನೆ ಮಲ್ಪೊಲಿ ದೇವರ ಎಂಚ వంಡ ನಮ ನಮ್ಮ ಬಾತೆರ್ನು ಸರಿ ಅವು ತಪ್ಪೆ ಅಕಲೆಗಂದು వంಡ. ಈ ದೈವದ ಕೊಡಿಯೇಟು ಪದ್ನಾಜಿ ವರ್ಗ ಕೆಲಸ ಮಲ್ಪ ನಾವು ಏಪ ದೈವಾರಾಧನೆ ಶುರುವಾತನ ಆ ನೀರ್ದಿಂಚ ಉಂಡು ಅತೆ ನಂಗಿತ್ತೆ ದೈವಗೂ ರಡ್ಡು ದೈವ ಪುಣಿದೆ ಪಂಜುರ್ಲಿ ಕಲ್ಲುಟ್ಟಿ ನನ್ನ ನಮ್ಮ ರಡ್ಡಿರ ಬಲಸುನದೆ. ಅವು ಮಿತ್ತುಡು ಮಾತ್ರ ಮಂಚೌಡು ಬಲಸನ ಕೇಳಲೆ ಮಂಚೌಡು ಬಲಸನ ಅಕಿಲೆ ಐತ ತಿರ್ತು ಬಲಸನ ಈ ಗಣಕುಲೊಂದು ಬಣ್ಪೇರತ್ತ ಇರೆಗ್ ಅರ್ಥಾಂಡೆ ಐಟ್ ನೇರ್ದುಂಬು ಏತು ವಂಶವಾಹಿನಿ ಏತು ಮೇಡ್ದಿಂಚ ಕೊಂಬುರ್ತೊಂತೇರು ಏತು ಸಮಯದಿಂಚ ಜಿಟಿಗೆ ಬತ್ತೊಂತೇರು ಏತು ಸಮಯದಿಂಚ ಬುಲ್ಗುಡೆ ಬತ್ತೊಂತೇರು ಇಂಚಿತ್ತಿನೊಬ್ಬರ ಚಾಕಿರಿ ವರ್ಗ ಒಪ್ಪುಂಡತೆ ಯಜಮಾನ್ರೆ ಅಂಚಲ ಅವು ಸರಿಂದ ಬಣ್ಣೆತ್ತು ಅಂಚಲ ಆ ದುಪ್ಪೆರೆ ಯಾರು ಒಂದು ಆತ ಬಣ್ಣ ಪ್ರಸಾದದ ಆರು ಬಣ್ಣ ಕರೆಕ್ಟ್ ದೈವಗೂ ಒಂದು ನಮ್ಮ ಬಲಸಿನಡೆಗೆ ಅವು ಇವಾಗ ಕೊಂಚ ವ್ಯಕ್ತಿಗೆ ಬಲಸಿನ ಐಕ್ ಅರ್ಥ ಅವು ಐಕ್ ಅರ್ಥನೇ ಸರಿ ಸರಿ. ಕೆಲವು ದಿಕ್ಕಿಡು ಸುತ್ತೆ ಒಂಜಿತ್ತೆ ಪದ್ನಾಜಿ ಸುತ್ತೆ ஒரு ದೀಪ ಇರು ದೈವ ನಿತ್ಯ ಆಕಾಶ ಸುತ್ತೆ ಇದು ರಡ್ಡು ಸುತ್ತೆ ಒಬ್ಬರೆ ಬಂಟೆ ಆವಾಡು ಜರಂದಾಯಿ ಬಂಟೆ ಆವಾಡು ರಡ್ಡು ಜೋಡು ಸುತ್ತೆ ದೀಪ ಸುತ್ತೆ ದೀಪನೆಲ್ಲ ಸಣ್ಣ ಬಂದ್ಬೇರು ವಾದ್ಯದ ಕಲೆ ಆಕಲೆ ಮುಕ್ಕಲೆ ಸಣ್ಣ ಉಂಟು ಪನ್ನಗ ಎಂಕಲ ಮುಲ್ಪ ಕ್ರಮ ಪಣ್ಣಗ ಎಂಚ ಬಂದಿದ್ದ ಪನ್ಯಾರ ನಮ್ಮ ಕಾಟಾರೋಡು ಬಲ ಮೊರೆತದ್ದು ಪಾಡುವ ದೈವ ಗೇತು ನಾಲ್ ದೈವನ ನಾಲ್ ಪನ್ಯಾರ ರಡ್ಡು ದೈವನ ರಡ್ಡು ಪನ್ಯಾರ ಪಕ್ಕ ಐತ ಪ್ರಸಾದ ಉಂಡದೆ ನಮ್ಮ ಕಟರೋಡು ದೀಪದಿತ್ತ ಮಂಚವದಲ್ಲ ನಮ್ಮ ಸಾಣದಲ್ಲ ದೀಪತೆ ಐತನೆ ಪ್ರಸಾದ ಇರ್ತದೆ ಮಾತೆಲ್ಲ ನಮ್ಮ ವಿಚಾರ ಮಲ್ಪೋಡು ನಂಚ ಎನ್ನ ಅವಿನ ಬಾರಿ ಕರೆಕ್ಟ್ ಅವು ಒಂಜಕ್ಕೆ ಬಾಡಿಯರು ಒಟ್ಟಿಗೆ ಬೆರಕೆ ಬಲ್ತಾರೆ ಮಾತೆರೆಗಳ ಸಮಾನವಾದ ಬಟ್ಟಿಯರು. ಇತ್ತೀಚಿನ ಕಡೆ ಅಂಚೆನೆ ಕೆಲವು ಕಡೆ ಅವು ಒಂದು ವೇಳೆ ಪೂರ್ವ ಪದ್ಧತಿ ಬೇತೆ ಇತ್ತಲ್ಲ ಅಂಚೆ ಮಲ್ತಣದಲ್ಲ ತಪ್ಪಿಜ್ಜಿಂದ ಇರ್ಪಣ್ಣ ಸರಿ ಅವು. ಐಟ್ ಪ್ರಸಾದ ಒಂಜಿ ನಮ್ಮ ಕಟ್ಟರೋಡು ಇತ್ತೆ ಉಪ್ಪುಂಡು ಅದೇ ನಮ್ಮ ಪೂರತ್ತ ಕಟ್ಟರೋಡು ಒಂಜಿ ಮುಕ್ಕಲ ಹಸಿ ಮೊರೆಪು ಅದೇ ಕಟ್ಟರೋಡು ಅಂದ್ ಐತ ಇರತ್ತ ಪನಿಯಾರನು ನೆಕ್ ಕಟ್ಟರೋ ನಾವು ಪ್ರಸಾದ ರೂಪನೆ ಆಪು ಆ ಬಕ್ಕ ಎರೆ ಸಂದುನ ಮಡಿವಾಳ ಸಂದುನ ವಾದದ ಸಂದುನ ಗುರ್ಕಲ್ಲೆ ಸಂದುನ ದರ್ಶನದಾಯ ಸಂದುನ ಬೊಮ್ಮದೇವ ಸಂದುನ ಅಂದ್ ಅಂಚ ಕೊರೋಡು ನಮ್ಮ ಇರೇಟ್ ಬಾರ್ದು ಬಕ್ಕ ಕೊರ್ಪಿ ಅಂಚ ಕ್ರಮ ಅವು ಮಲ್ತಂಡ ಬಾರಿ ಬಾರಿ ಎಡ್ಡೆ ಅವು. ಬಾರಿ ಎಡ್ಡೆ ಬಾರಿ ಬಕ್ಕ ಸುತ್ತೆಲಂಚೆನೆ ಸುತ್ತೆ ದೀಪಿನ ತುಲೆ ಹಾ ಇತ್ತೆ ರಡ್ಡು ದೈವ ಅಂಡ ರಡ್ಡೆ ಸುತ್ತೆ ಅವಳು ಇತ್ತೆ ಪದ್ನಾಜು ಸುತ್ತೆ ದೀಪೇರು ಎನ್ಮ ಸುತ್ತೆ ದೀಪೇರು ವರ್ಮ ಸುತ್ತೆ ದೀಪೇರು ಅವು ಪನ್ನಗ ಈರ್ ಪನ್ನಿಗೆ ವಾದದಾಗ ದರ್ಶನದಾಗ ಅಕಲೆ ಪುರ ಸಂದು ಕೊರ್ಪಿನಿ ಅದೇ ಆಯಿನಾತ್ ಎಂಚ ಗೊತ್ತುಂಡು ಯಜಮಾನ್ರೆ ಒಂಜಿ ಕೊಡಿ ಅಡಿಟ್ ಸುತ್ತೆ ಪಣ್ಪನ ಒಂಜೇ ಇತ್ತಂಡೆ ಎಡ್ಡೆ ಅಂದ ಅಂದ ಹಾ ಪಂಡ ನಮ್ಮ ಐತ ಸಂಕಲ್ಪ ಎಂಚಿನ ಕೆಲವು ವ್ಯತ್ಯಾಸ ಉಂಟು ಏಪನ್ನ ನನ್ನ ಚಾಕಿರಿ ಮಲ್ಪುನ ಐಕ್ಕೋಸ್ಕರ ಏನ ಚರ್ಚೆ ಒಂಚೂರು ಬಾರಿ ಕರೆಕ್ಟ್ ಕರೆಕ್ಟ್ ಸರಿ ಸರಿ ಒಂಜಿ ಕೊಡಿ ಅಡಿಟ್ ಹಾ, ಅವು ಶಕ್ತಿ ಒಂಜಿ ಅತ್ತ ಇತ್ತೆ ಸುತ್ತೆ ದೀಪನ ಏರೆಗೆ ಅಂದ ಅಂದ ಹಾ. ನಮ್ಮ ದೈವ- ಎಂಚಿನ ದೈವ- ದೈವ. ನಮ್ಮ ಎನ್ನುನ ಬೆರ್ಮೇರು ಗಣಪತಿ ಎಂಚಿನ ಪಂಪ ಆರೆಗೆ ದೀಪನ ಚಿತ್ತನ ಸುತ್ತೆ ತಲ ತಲ ಸುತ್ತೆ ಬಂಡೆ ತಲ ಸುತ್ತೆ ತಲ, ತಲ ಹಾ. ಗಣಪತಿ ದೀಪಿನ ಅತ್ತ ಇತ್ತೆ ತಲ ಸುತ್ತೆ ಬಂಡ ತಲ ಬಂಡ ಭೂಮಿಯಿಂದಲೇ ದೆತ್ತೊನಲಿ ಅಂದ ಅಂದ ಸುತ್ತೆ ಪಂಪಿನ ಪೆರೆಸಿದ ದೀಪಿನಿ ನವ ಅಂದ ಅಂದ ಯಜಮಾನ್ರೆ ಅವು ಎಂಚ ಗೊತ್ತುಂಡೆ ಪೆರೆಸಿದ ಕುತ್ತ ಮಂಡೆ ಆಯ್ತಾ ಮುಗಡೆ ಮಿತ್ತು ಮಾತ ಗಂಧ ಮುಟ್ಟಾದ ಕೈ ಮುಗಿಯರುಂಡೆ ಅಂದ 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 ಕೈ ಮುಗಿದ ಆ ಶ್ರದ್ಧೆ ಹಿಡಿದು ಕೆಲವು ಕಡೆ ಚಂದ್ರಿಕೆ ಮಲ್ದ ದೀಪನ ಸಂಪ್ರದಾಯ ಎಲ್ಲ ಉಂಟು ಅಂದು ಕೆಲವು ಕಡೆ ಎಂಚಗೆಂಡ ತಿರಿತ ಚಂದ್ರಿಕೆ ತಿರಿತ ಮಲ್ತದೆ ಚಂದ್ರಿಕೆ ಮಲ್ತದ ಅರಿತ ಮಿತ್ತೆ ದಿಯರ ಬಲ್ಲಿ ಮುಗಡೆ ದೆತ್ತದ್ಲ ದೀಪನ ಅಂದ ಅಂದ ಮುಗಡೆ ದೆತ್ತ ದೀಪನ ಕ್ರಮಕ್ಕಳು ಕೆಲವು ಕಡೆ ನಡೀತದೆ. ಸುತ್ತಿಗೆ ಬಂದ ನಮ್ಮ ಪೆರೆಸಿದ್ದು ಬರುತ್ತೆ ನೀರು ಬಾರ್ದು ಪೆರೆಸಿದ್ದು ಪೆರೆಸಿದ್ದು ಗಂಧ ಮುಟ್ಟಾದ ಸುತ್ತಿಗೆ ದೀಪಿನಿ ತಲ ಸುತ್ತೆ ಗಣಪತಿ ದೀಪಿ ನಾವು ನಮ್ಮ ಗಣಪತಿ ಮುಗಡೆತ್ತಿನ ತಾರ ಇಡು ಗಣಪತಿ ಬೊಲಂತರ ಗಣಪತಿ ಮೂಜಿ ಬಜ್ಜೆ ಬಚ್ಚಿರ ಬಜ್ಜೆ ಇದು ಒಂಜಿರ ಗಂಧ ಹೂ ಪಾಡ್ದು ಅವು ಗಣಪತಿ ದೀಪಿ ತುರು ಒಂಜಿ ತಲ ಸುತ್ತೆ ಆ ತಲ ಸುತ್ತೆ ಅದು ಗಣಪತಿ ದೀಪಿ ನಾವು ಕ್ರಮ ಉಂಟು ಕೆಲವು ಕೊಡು ಈ ಬಕ್ಕ ಕ್ರಮ ಸುತ್ತೆ ಮಲ್ಪನ ದೀಪಿನ- ಕ್ರಮಗಳು ಉಂಟು ಹಾ, ಹಾ, ಸುತ್ತೆ ದೀಪಿನಿ ಪೆರೆಸುದು ತಾರ ಪೆರೆಸುದು I ಗಂಧ ಮುಟ್ಟಾದು ಮುಗಡೆಗೆ ಮೂಜಿ ಕಣ್ಣು ಗಂಧ ಮುಟ್ಟಾದು ಏರ್ ಗಡಿ ಆತ್ನಾಗಲೆ ಅಗಲೆ ಮುಟ್ಟಾದು ಅವಳು ಕೈ ಮುಗಿದು ಒಂಜಿ ದೀಪಿನ ಕ್ರಮ ಪನ್ನಗ ರಡ್ಡು ದೈವ ಅಂಡ ರಡ್ಡೆ ಅಂಚ ಪಕ್ಕ ಅವಳು ಸಣ್ಣ ಪುರ ಕೆಲವು ಉಂಡದು ಕೆಲವು ಕೊಡ್ಡು ಉಂಡು ಇಜ್ಜಿಂದ ಕೆಲವು ಊರ್ಲ ಕಟ್ಟು ಈ ಪದ್ನಾಲ್ಕು ಸುತ್ತಲ ದೀಪ ಇರು ಎನ್ಮ ಸುತ್ತಲ ದೀಪ ಇರು ಅಕಲೆ ಸಂದರ ಮುಗಲ ಸಂದರ ಅವು ಕ್ರಮ ಹತ್ತೊಂದು ಎನ್ನೊಂಜಿ ಅನಿಸಿಕೆ ಆಯ್ತು ಕರೆಕ್ಟ್ ಸರಿ ಅವು ಸರಿ ಇರಬಾರ್ದು ಸರಿ ಸೊಲ್ಮೇಲಣ್ಣ ಕರೆ ಮಲ್ತನೆ.